ಶಾಂತಿ. ಮುರುಳಿ ದಿನಾಂಕವಾದುಂಡು 6/4/24 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರುಳಿ ಆದುಂಡು 15/12/2004. ಪ್ರತ್ಯೊಂಜಿ ಬಾಲೆ ಆಶೀರ್ವಾದನು ಕೊರಡು ಬೊಕ್ಕ ಆಶೀರ್ವಾದನು ದೇತನಾಡು. ಇಂದುವೆ ಬಾಪ್ತಾದನ ವಿಶೇಷ ಆಶಯ ಆದುಂಡು. ಇನಿ ಬಾಪ್ತಾದ ತನ್ನ 4 ಕಡೆತ ನಿಶ್ಚಿಂತ ಚಕ್ರವರ್ತಿನ ಸಭೆಯನ್ನು ತೂವೊಂದುಲ್ಲೆ. ಈ ರಾಜ್ಯಸಭೆ ಇಡೀ ಕಲ್ಪುಡು ಈ ಸಮಯಡೇ ಉಂಡು. ಆತ್ಮೀಯ ನಶೆಟುಪ್ಪರು ಆಯ್ನಿರ್ದವರ ನಿಶ್ಚಿಂತ ಚಕ್ರವರ್ತಿ ಆದುಲ್ಲರು. ಬೊಲ್ಪುಗು ಲಕ್ಕನಗಲ ನಿಶ್ಚಿಂತೆರು, ನಡತೊಂದು ತಿರ್ಗೊಂದು ಕರ್ಮ ಮಲ್ತೊಂಡು ನಿಶ್ಚಿಂತೆರು, ಬೊಕ್ಕ ಜೆತ್ತೊಂದು ಉಪ್ಪರು ಪಂದುಡ ಸಹ ನಿಶ್ಚಿಂತ ನಿದ್ರೆಡು ಜೆಪ್ಪುವರು. ಈ ಅನುಭವ ಮಲ್ಪೊರತೆ ನಿಶ್ಚಿಂತ ಆದುಲ್ಲರ ಆದುಲ್ಲರ ಅತ್ತು ಆವೊಂದುಲ್ಲರ ಆದು ಬುಡ್ತರತೆ. ನಿಶ್ಚಿಂತೆರು ಬೊಕ್ಕ ಚಕ್ರವರ್ತಿ ಆದುಲ್ಲರು. ಸ್ವರಾಜ್ಯಾಧಿಕಾರಿಲು ಈ ಕರ್ಮೇಂದ್ರದ ಮಿತ್ತು ರಾಜ್ಯ ಮಲ್ಪುನಂಚಿನ ನಿಶ್ಚಿಂತ ಚಕ್ರವರ್ತಿ ಆದುಲ್ಲೆರು ಪಂಡ ಸ್ವರಾಜ್ಯಾಧಿಕಾರಿ ಆದುಲ್ಲೆರು. ಆಯ್ನಿರ್ದವರ ಇಂಚಿನ ಸಭೆ ಇಡೀ ಪ್ರಪಂಚಡು ನಿಕುಲು ಜೋಕುಲನೆ ಆದುಂಡು. ಓವಾಂಡಲ ಚಿಂತೆ ಉಂಡೆ ಚಿಂತೆ ಉಂಡೆ ದೇಪಂಡ ತಮ್ಮ ಮಾತು ಚಿಂತೆಯನ್ನು ಬಾಬಾಗು ಕೊರ್ದು ಬಿಡ್ತಾರೆ. ಆಯ್ದವರ ಪುದೆ ಸಮಾಪ್ತಿ ಆಂಡತ್ತೆ. ಚಿಂತೆಲ ಸಮಾಪ್ತಿ ಬೊಕ್ಕ ನಿಶ್ಚಿಂತ ಚಕ್ರವರ್ತಿಯಾದ ಅಮೂಲ್ಯ ಜೀವನದ ಅನುಭವ ಮಲ್ತೊಂದುಲ್ಲರು. ಮಾತನ ತರತಮಿತ್ತದ ಪವಿತ್ರತೆದ ಪ್ರಕಾಶಿತ ಕಿರೀಟ ಸ್ವತವಾದೆ ಮೆನ್ಕೊಂದುಂಡು. ನಿಶ್ಚಿಂತ ಚಕ್ರವರ್ತಿನ ಮಿತ್ತು ಪ್ರಕಾಶಿತ ಕಿರೀಟ ಉಂಡು. ಒಂಜಿ ವೇಳೆ ಒವ್ವೆ ಚಿಂತೆ ಮಲ್ಪುವರು ಬೊಕ್ಕ ಒವ್ವಾಂಡಲ ಪುದೆನ್ ತಮ್ಮ ಮಿತ್ತು ತುಂಬೊನುವರು ಪಂದಿತ್ತಂಡ ತರತಮಿತ್ತು ಎಂಚಿನ ಬತ್ತು ಬಿಡ್ಪುಂಡು ಪಂದು ತೆರಿದಂಡೆ ಕಿರೀಟದ ಬದಲಾದ ದುಣ್ಣದ ಬಟ್ಟಿ ಬತ್ತದ ಬುಡುಪುಂಡು. ಆಯ್ನಿರ್ದವರ ಆಲೋಚನೆ ಮಲ್ಪುಲೆ. ಕಿರೀಟ ಬೊಕ್ಕ ಬಟ್ಟಿ ರಡ್ಡೆಲ್ನ ಎದುರುಡು ಕನವುಲ್ಲೆ. ಓವು ಇಷ್ಟ ಆಪುಂಡು? ದುನ್ನದ ಬುಟ್ಟಿ ಇಷ್ಟ ಆಪುಂಡೆ ಅತ್ತು ಪ್ರಕಾಶಿತದ ಕಿರೀಟ ಇಷ್ಟ ಆಪುಂಡೆ? ಪಲ್ಲೆ ಟೀಚರ್ಸ್ ಓವು ಇಷ್ಟ ಆಪುಂಡು? ಕಿರೀಟನೇ ಇಷ್ಟ ಆಪುಂಡತ್ತೆ. ನಿಕುಲು ಮಾತೆರ್ಲ ಕರ್ಮೇಂದ್ರದ ಮಿತ್ತು ರಾಜ್ಯ ಮಲ್ಪುನಂಚಿನ ರಾಜ ಆದುಲ್ಲರು. ಪವಿತ್ರತೆದ ಪ್ರಕಾಶದ ಕಿರೀಟಧಾರಿಯಾದ ಮಲ್ಪುಂಡು. ಆಯ್ನಿರ್ದವರ ತಮ್ಮ ನೆನಪಾರ್ಥವಾದ ಜಡಚಿತ್ರ ಉಡ್ಲ ರಡ್ಡು ಕಿರೀಟನ್ನು ತೋಜಿಪದೇರು. ದ್ವಾಪರೊಡ್ದು ಪತ್ತದು ರಾಜರಂತೂ ಮಸ್ತ್ ಜನ ಉಲ್ಲೆರು. ಆಂಡ ಡಬಲ್ ಕಿರೀಟಧಾರಿ ರಾಜರು ಏರ್ಲ ಆಯರೆ ಸಾಧ್ಯ ಇಜ್ಜಿ. ನಿಶ್ಚಿಂತ ಚಕ್ರವರ್ತಿಲು ಸ್ವರಾಜ್ಯಾಧಿಕಾರಿಯುಲ್ಲ ಸಹ ಏರ್ಲ ಆತಿಜೇರು. ದೇಪಂಡ ಪವಿತ್ರತೆದ ಶಕ್ತಿ ಮಾಯಾಜೀತ್ ಕರ್ಮೇಂದ್ರಜೀತ್ ವಿಜಯಿಯಾದ ಮಲ್ಪುಂಡು. ನಿಶ್ಚಿಂತ ಚಕ್ರವರ್ತಿಲ ಚಿಹ್ನೆಯಾದುಂಡು. ಸದಾ ಸ್ವಯಂ ಸಂತುಷ್ಟರು ಬೊಕ್ಕ ಬೇತಕ್ಲೇನು ಸಂತುಷ್ಟ ಮಲ್ಪುನಕುಲು. ಅಕುಲು ಅಸಂತುಷ್ಟ ಆಯರೆ ಸಾಧ್ಯ ಇಜ್ಜಿ. ಏಪಲ ಓಲ ಅಪ್ರಾಪ್ತಿಯೇ ಉಪ್ಪುಜಿ. ಒಲ್ಪ ಅಪ್ರಾಪ್ತಿ ಉಂಡು ಅಲ್ಪ ಅಸಂತುಷ್ಟತೆ ಉಂಡು. ಒಲ್ಪ ಪ್ರಾಪ್ತಿ ಉಂಡು ಅಲ್ಪ ಸಂತುಷ್ಟತೆ ಉಂಡು. ಈ ರೀತಿ ಸಂತುಷ್ಟ ಆದುಲ್ಲರ ಪರಿಶೀಲನೆ ಮಲ್ತೊನ್ಲೆ. ಸದಾ ಸರ್ವ ಪ್ರಾಪ್ತಿ ಸ್ವರೂಪೆರ್ಲ ಸಂತುಷ್ಟ ಆದುಲ್ಲರ. ಗಾಯನಲ ಉಂಡು. ದೇವತೆಲೆಗ್ ಒವ್ವೆ ಅಪ್ರಾಪ್ತ ವಸ್ತು ಇಜ್ಜಿ ಬಂದ ಅಂಡ ಇಂದು ಬ್ರಾಹ್ಮಣರ್ನ ಖಜಾನೆಡು ಮಾತ್ರ. ಸಂತುಷ್ಟರೇ ಜೀವನದ ಶ್ರೇಷ್ಠ ಶೃಂಗಾರವಾದುಂಡು, ಶ್ರೇಷ್ಠ ಮೌಲ್ಯವಾದುಂಡು. ಆಯ್ನಿರ್ದವರ ಮಾತೆರ್ಲ ಸಂತುಷ್ಟ ಆತ್ಮಾದುಲ್ಲರತ್ತೆ. ಬಾಪ್ತಾದಾಗ ಇಂಚಿನ ನಿಶ್ಚಿಂತ ಚಕ್ರವರ್ತಿ ಜೋಕ್ಲೆನ್ ತೂದು ಖುಷಿ ಆಪುಂಡು. ವಾಹು ಎನ್ನ ನಿಶ್ಚಿಂತ ಚಕ್ರವರ್ತಿಲೇ ವಾಹು. ನಿಕುಲು ವಾಹು ವಾಹು ಆದುಲ್ಲರತ್ತೆ. ಏರು ನಿಶ್ಚಿಂತ ಆದುಲ್ಲೆರೋ ಅಕುಲು ಕೈದಿರ್ಪುಲೆ ನಿಶ್ಚಿಂತರೇ. ಚಿಂತೆ ಬರ್ಪುಜತ್ತೆ, ಏಪೊಗ್ಲ ಬರ್ಪುಜತ್ತೆ. ಎಡ್ಡೆವು ನಿಶ್ಚಿಂತ ಆದುಪ್ಪುನ ವಿಧಿ ಮಸ್ತ್ ಸಹಜವಾದುಂಡು, ಕಷ್ಟ ಇಜ್ಜಿ. ಕೇವಲ ಒಂಜಿ ಶಬ್ದದ ಮಾತ್ರ ಪಂಡ ಅಕ್ಷರದ ಅಂತರ ಉಂಡು. ಈ ತೊಂಜಿ ಸಹಜವಾದುಂಡು, ಆ ಶಬ್ದವಾದುಂಡು. ಎನ್ನವು ಪನ್ಪುನೇನು ನಿನ್ನವು ಪನ್ಪುನೆಟ್ ಪರಿವರ್ತನೆ ಮಲ್ಪುಲೆ. ಎನ್ನತ್ತು ನಿನ್ನವು. ಹಿಂದಿ ಭಾಷೆಡು ಎನ್ನವು ಪಂದಾಂಡಲ ಬರೆಲೆ, ನಿನ್ನವು ಪಂದಾಂಡಲ ಬರೆಲೆ. ಅಂತರ ಒಂಜೆ ಅಕ್ಷರವಾದುಂಡು. ನಾ ಬೊಕ್ಕ ನೀ ಆಂಡ ಅಂತರ ಈತೆ ಆದು ಬುಡ್ಪುಂಡು. ಆಯ್ನಿರ್ದವರ ನಿಕುಲು ಮಾತೆರ್ಲ ಎನ್ನವು ಎನ್ನವು ಪನ್ಪುನಕ್ಲಾದುಲ್ಲರೋ ಅತ್ತು ನಿನ್ನವು ನಿನ್ನವು ಪನ್ಪುನಕ್ಲಾದುಲ್ಲರೋ? ಎನ್ನವು ಪನ್ಪುನೇನು ನಿನ್ನೆಟ್ಟು ಪರಿವರ್ತನೆ ಮಲ್ತು ಬಿಡ್ತಾರ. ಮಲ್ತಿಜಿ ಪಂದಿತ್ತಂಡ ಇತ್ತೆ ಮಲ್ತೊನ್ಲೆ. ಎನ್ನವು ಎನ್ನವು ಪನ್ಪುನಕುಲು ದಾಸಾದುಪ್ಪೇರು. ಉದಾಸ ಆಪುನಕುಲು ಪಂಡ ಬೇಜಾರು ಆಪುನಕುಲು ಮಾಯೆಗ್ ದಾಸಾದು ಬುಡ್ಪಾರು ಪಂದಿತ್ತಂಡ ಆಪಗ ಉದಾಸಾದು ಬುಡ್ಪಾರತ್ತೆ. ಉದಾಸ ಪಂಡ ಮಾಯೆಗ್ ದಾಸ ಆಪುನಕುಲು ಆಯ್ನಿರ್ದವರ ನಿಕುಲು ಮಾಯಜೀತ ಆದುಲ್ಲರು. ಮಾಯೆಗ್ ದಾಸರತ್ತು ಒಂಜಿ ವೇಳೆ ಉದಾಸ ಬರ್ಪುಂಡು ಪಂಡ ಕೆಲವೊಂದು ಸರಿ ಐನ್ ರುಚಿ ತೂವೊಂದು ಬುಡ್ಪಾರು. ದೇಪಂಡ ಅಚ್ಪತ್ತ ಮೂಜಿ ಜನ್ಮಲು ಉದಾಸ ಆದುಪ್ಪುನ ಅಭ್ಯಾಸ ಉಂಡತೆ. ಆಯ್ನಿರ್ದವರ ಕೆಲವೊಂದು ಸರಿ ಅವು ಸ್ಮೃತಿಗೆ ಬತ್ತು ಬುಡ್ಪುಂಡು. ಆಯ್ನಿರ್ದವರ ಬಾಪ್ತಾದ ಎಂಚಿನ ಪಂತೇರು. ಪ್ರತಿಯೊಂಜಿ ಬಾಲೆ ನಿಶ್ಚಿಂತ ಚಕ್ರವರ್ತಿ ಆದುಲ್ಲೆರು. ಒಂಜಿ ವೇಳೆ ಇತ್ತೆಲ ಸಹ ಒವ್ವಾಂಡಲ ಮೂಲೆಡ್ ಚಿಂತೆ ದೀವಂದೆ ಆಂಡ ಐನ್ ಕೊರ್ದು ಬುಡ್ಲೆ. ತಮ್ಮ ಕೈತಲ್ ಪುದೆನ್ ದಾಯೆಗ್ ದೀವೊನುವರ್? ಪುದೆನ್ ದೆರ್ತೊನ್ನಂಚಿನ ಅಭ್ಯಾಸ ಆದ್ ಬುಡ್ತುಂಡೆ. ಏಪ ಬಾಬಾ ಪನ್ಪೆರ್, ಜೋಕುಲೆ ಪುದೆ ಮಾತೆನ್ಲ ಎಂಕ್ ಕೊರ್ದು ಬುಡ್ಲೆ, ನಿಕುಲು ಹಗುರಾದ್ ಬುಡ್ಲೆ, ಡಬಲ್ ಲೈಟ್ ಆಲೆ. ಐನೆರ್ದಾವರ ಡಬಲ್ ಲೈಟ್ ಆಪುನೇನ್ ಆಪುನವು ಎಡ್ಡೆನೋ ಅತ್ತ್ ಪುದೆ ಎಡ್ಡೆನೋ? ಇಂದೆನ್ ಎಡ್ಡೆ ರೀತಿಡ್ ಪರಿಶೀಲನೆ ಮಲ್ತೊನ್ಲೆ. ಅಮೃತ ವೇಳೆ ಲಕ್ಕನಗಲ ಸಹ ಪರಿಶೀಲನೆ ಮಲ್ತೊನ್ಲೆ. ವಿಶೇಷವಾದ ವರ್ತಮಾನ ಸಮಯದ ಸಂಸ್ಕಾರೊಡ್ಲ ಒವ್ವೆ ಪುದೆ ಅಂತೂ ಇಜ್ಜೆ. ಸಂಸ್ಕಾರನೆ ಅತ್ತ್ ಸ್ವಪ್ನ ಮಾತ್ರೊಡ್ಲ ಸಹ ಪುದೆ ಅನುಭವ ಆಯೆರ ಬಲ್ಲಿ. ಮಾತೆರೆಗ್ಲ ಡಬಲ್ ಲೈಟ್ ಸ್ಥಿತಿ ಇಷ್ಟ ಆದುಪ್ಪುಂಡತೆ. ಐನೆರ್ದಾವರ ವಿಶೇಷವಾದ ಈ ಹೋಮ್ ವರ್ಕ್ನ್ ಕೊರೊಂದುಲ್ಲೆ. ಅಮೃತ ವೇಳೆ ಪರಿಶೀಲನೆ ಮಲ್ತೊನ್ಲೆ. ಪರಿಶೀಲನೆ ಮಲ್ತೊನ್ನವು ಬರ್ಪುಂಡತೆ. ಆಂಡ ಕೇವಲ ಪರಿಶೀಲನೆಯತ್ತು ಐತ ಜೊತೆಗೆ ಪರಿವರ್ತನೆಲ್ಲ ಮಲ್ತೊನ್ಲೆ. ಎನ್ನವು ಪನ್ಪುನೇನು ನಿನ್ನೆಟ್ಟು ಪರಿವರ್ತನೆ ಮಲ್ತೊನ್ಲೆ. ಎನ್ನವು ಎನ್ನವು ಪಂದಿತ್ತರಡ ಐನ್ ಪರಿಶೀಲನೆ ಮಲ್ಪುಲೆ ಬೊಕ್ಕ ಪರಿವರ್ತನೆ ಮಲ್ಪುಲೆ. ದೇಪಂಡ ಬಾಪ್ತಾದ ಈ ಪಾತೆರನು ಪದೇ ಪದೇ ತೆರಿಪಾವೊಂದುಲ್ಲೆ. ಸಮಯ ಬೊಕ್ಕ ಸ್ವಯಂ ರಡ್ಡೆಲ್ನ ತೂವನ್ಲೆ. ಸಮಯದ ತೀವ್ರತೆನ್ ತೂಲೆ ಬೊಕ್ಕ ಸ್ವಯಂನು ತೀವ್ರತೆನ್ ತೂವನ್ಲೆ. ಕಡೆಕ್ ಎಂಕ್ಲೆಗಿಂದು ತೆರಿದಿನ ಇಜ್ಜಿ ಸಮಯ ಈತ್ ತೀಕ್ಷ್ಣವಾದ ಪಿದರ್ದು ಪೋಪುಂಡು ಪಂದ್ ಪನ್ರೆ ಬಲ್ಲಿ. ಇತ್ತೆಂತ ಪುರುಷಾರ್ಥ ಒಂತೆ ಸಡಿಲವಾದುಂಡು. ಅಂತಿಮೊಡು ತೀವ್ರ ಮಲ್ತೊನುವ ಪಂದ್ ಕೆಲವು ಜೋಕುಲು ತೆರಿವೆರು. ಅಂಡ ಮಸ್ತ್ ಕಾಲದ ಅಭ್ಯಾಸನೆ ಅಂತಿಮೊಡು ಸಹಜ ಸಹಯೋಗಿ ಆದುಪ್ಪುಂಡು. ಜೋಕುಲೆ ಚಕ್ರವರ್ತಿ ಆಂಡಲಾ ತೂಲೆ ಆದು ತೂಲೆ. ಆಂಡ ಕೆಲವರು ಆದುಲ್ಲೆರ್, ಕೆಲವರು ಆದಿಜ್ಜೆರ್. ನಡತೊಂದುಲ್ಲೆ ಮಲ್ತೊಂದುಲ್ಲೆ ಕಡೇಟ್ ಸಂಪನ್ನ ಆದ್ ಬುಡ್ಪೆ ಪಂದತ್ತು. ಇತ್ತೆ ನಡಪುನ್ಲಾತ್ ಮಲ್ಪುನ್ಲಾತ್ ಹಾರಾವಡಾಪುಂಡು. ಇತ್ತೆ ರಾಪುನ ತೀವ್ರತೆ ಉಪ್ಪುನು. ರೆಕ್ಕೆಲು ತಿಕ್ಕಿದಂಡತ್ತೆ. ಉಮ್ಮಂಗ ಉತ್ಸಾಹ ಬೊಕ್ಕ ಸಾಹಸ ರೆಕ್ಕೆಲು ಮಾತೆರೆಗ್ಲ ತಿಕ್ಕಿದಂಡು. ಬೊಕ್ಕ ಬಾಬನ ವರದಾನಲ ಉಂಡು. ವರದಾನ ನೆನಪುಂಡೆ. ಸಾಹಸದ ಒಂಜಿ ಹೆಜ್ಜೆ ನಿಕ್ಲ್ನವು ಬೊಕ್ಕ 1000 ಹೆಜ್ಜೆದ ಸಹಯೋಗ ಬಾಬನವು. ದೇಪಂಡ ಜೋಕ್ಲನೊಟ್ಟಿಗೆ ಬಾಬಗ್ ಹೃದಯ ಪ್ರೀತಿ ಉಂಡು. ಐರ್ದವರ ಪ್ರಿಯ ಜೋಕ್ಲನ ಪರಿಶ್ರಮನು ಬಾಬಾ ತುಯರೆ ಸಾಧ್ಯ ಇಜ್ಜಿ. ಪ್ರೀತಿಡುಪ್ಪುಲೆ ಅಪಗ ಪರಿಶ್ರಮಲ ಸಮಾಪ್ತಿಯಾದ ಬಿಡ್ಪುಂಡು. ಪರಿಶ್ರಮ ಇಷ್ಟ ಆಪುಂಡೆ ಸುಸ್ತಾದ ಬಿಡ್ತಾರ. ಅಜ್ಪತ್ತ ಮೂಜಿ ಜನ್ಮಲು ತಿರ್ಗೊಂದು ತಿರ್ಗೊಂದು ಶ್ರಮ ಮಲ್ತೊಂದು ಸುಸ್ತಾದುಲ್ಲರು. ಬೊಕ್ಕ ಬಾಬಾ ತಮ್ಮ ಪ್ರೀತಿರ್ದು ತಿರ್ಗುನ ಬದಲ ಮೂಜಿ ಸಿಂಹಾಸನಲೆಗ ಮಾಲೀಕಾದ್ ಮಲ್ತು ಬಿಡ್ತೇರು. ಮೂಜಿ ಸಿಂಹಾಸನಗಳು ಓವು ಪಂದು ತೆರಿದುನ ತೆರಿಯೊಂದಾನೆ. ಆಂಡ ಆ ಸಿಂಹಾಸನದ ನಿವಾಸಿಲಾದುಲ್ಲರು, ಅಕಾಲ ಸಿಂಹಾಸನಾಧೀಶರ್ಲಾದುಲ್ಲರು, ಬಾಪ್ತಾದನ ಹೃದಯ ಸಿಂಹಾಸನಾಧೀಶರ್ಲಾದುಲ್ಲರು, ಬೊಕ್ಕ ಭವಿಷ್ಯ ವಿಶ್ವರಾಜ್ಯದ ಸಿಂಹಾಸನಾಧಿಕಾರಲಾದುಲ್ಲರು. ಐನರದವರ ಬಾಪ್ತಾದ ಮಾತ ಜೋಕ್ಲಿನ ಸಿಂಹಾಸನಾಧಿಕಾರಿಯಾದ ತೂವೊಂದುಲ್ಲ. ಎಂಚಿನ ಪರಮಾತ್ಮನ ಹೃದಯ ಸಿಂಹಾಸನ ಇಡೀ ಕಲ್ಪೊಡೆ ಅನುಭವ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಎಂಚಿನ ತೆರಿವರ. ಪಾಂಡವರೇ ಚಕ್ರವರ್ತಿ ಆದುಲ್ಲರ ಕೈನ್ ದೆರ್ತೊಂದುಲ್ಲೇರು. ಸಿಂಹಾಸನನು ಬುಡೊರ್ಚಿ ದೇಹ ಬಾನೊಡು ಬರ್ಪುಣಿ ಪಂಡ ಮಣ್ಣುಡು ಬತ್ತದು ಬುಡ್ಪುಣಿ ಪಂಡರ್ಥ ಈ ದೇಹ ಮಣ್ಣಾದುಂಡು. ಸಿಂಹಾಸನಾಧಿಕಾರಿಯ ಎರಡ ಚಕ್ರವರ್ತಿ ಆದುಪ್ಪರು. ಬಾಪ್ತಾದ ಮಾತ ಜೋಕ್ಲನ ಪುರುಷಾರ್ಥದ ಚಾರ್ಟನ್ನು ಪರಿಶೀಲನೆ ಮಲ್ಪುವ 4 ಸಬ್ಜೆಕ್ಟ್ ಏರಿ ಏರು ಓಡೆ ಮುಟ್ಟ ಮುಟ್ಟುದೇರು. ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆದ ಚಾರ್ಟನ್ನು ಪರಿಶೀಲನೆ ಮಲ್ತದ. ಬಾಪ್ತಾದ ಓ ಮಾತ ಖಜಾನೆಯನ್ನು ಕೊರ್ತೇನೋ ಆ ಸರ್ವ ಖಜಾನೆಯನ್ನು ಓಡೆ ಮುಟ್ಟ ಜಮಾ ಮಲ್ತೊಂದೇರು ಪಂದು ಜಮಾದ ಖಾತೆನು ಪರಿಶೀಲನೆ ಮಲ್ತೊಂದ. ದೇಪಂಡ ಮಾತೆರೆಗ್ಲ ಖಜಾನೆನು ಒಂಜಿ ರೀತಿ ಒಂಜಿ ಪ್ರಮಾಣಡು ಕೊರ್ತೆ. ಕೆಲವರಿಗೆ ಕಡಿಮೆ ಕೆಲವರಿಗೆ ಹೆಚ್ಚಾದ ಕೊರ್ತಿಜೇರು. ಖಜಾನೆಲು ಜಮಾ ಆಪನ ಚಿಹ್ನೆ ತಾದಾದುಂಡು. ಖಜಾನೆಲು ಒವ್ವೊವು ಪನ್ಪುನೇನಂತೂ ತೆರಿಯೊಂದೇನೆ ಉಲ್ಲರತ್ತೆ. ಮಾತೆರ್ದಲ ಮಲ್ಲ ಖಜಾನೆ ಶ್ರೇಷ್ಠ ಸಂಕಲ್ಪದ ಖಜಾನೆಯಾದುಂಡು. ಸಂಕಲ್ಪಲ ಖಜಾನೆಯಾದುಂಡು. ಐನಿರ್ದವರ ವರ್ತಮಾನ ಸಮಯಲ ಸಹ ಮಸ್ತ್ ಮಲ್ಲ ಖಜಾನೆಯಾದುಂಡು. ದೇಪಂಡ ವರ್ತಮಾನ ಸಮಯಡು ಎಂಚಿನ ಮಾತೆಲ್ಲ ಪ್ರಾಪ್ತಿ ಮಲ್ತೊನ್ನರ ಇಷ್ಟ ಮಲ್ಪರೋ ವಾ ವರದಾನನು ದೇತೊಂಡ್ರ ಇಷ್ಟ ಮಲ್ಪರೋ ಏತ್ ನಿಕ್ಲೆನ್ ಶ್ರೇಷ್ಠ ಆದ್ ಮಲ್ತೊಂಡ್ರ ಇಷ್ಟ ಮಲ್ಪರೋ ಆತು ಇತ್ತೆ ಮಲ್ತೊನಡಾಪುನು. ಇತ್ತೆ ಇಜ್ಜಂದಿತ್ತಂಡ ನಾನು ಏಪೊಗ್ಲ ಇಜ್ಜಿ. ಎಂಚ ತಮ್ಮ ಸಂಕಲ್ಪದ ಖಜಾನೆಯನ್ನು ಕಲೆವು ಪಂಡ ತಮ್ಮ ಪ್ರಾಪ್ತಿನ ಕಲೆವು ನಾವು. ಎಂಚ ಸಮಯದ ಒಂಜಿ ಕ್ಷಣವಲ್ಲ ಸಹ ವ್ಯರ್ಥವಾದ ಕಲೆತಾರು. ಕೇವಲ ಮಲ್ತಿಜಿ ಪಂದಿತ್ತನ ಮಸ್ತ್ ಕಲೆವುಂಡರು ಪಂದರ್ಥ. ಜೊತೆ ಜ್ಞಾನದ ಖಜಾನೆ, ಗುಣದ ಖಜಾನೆ, ಶಕ್ತಿದ ಖಜಾನೆ ಬೊಕ್ಕ ಜೊತೆಟು ಪ್ರತಿಯೊಂಜಿ ಆತ್ಮ ಬೊಕ್ಕ ಪರಮಾತ್ಮನ ಮೂಲಕ ಆಶೀರ್ವಾದದ ಖಜಾನೆ ಮಾತೆರ್ದಲ ಸಹಜವಾದುಂಡು. ಪುರುಷಾರ್ಥುಡು ಆಶೀರ್ವಾದನು ಕೋರ್ಲೆ ಬೊಕ್ಕ ಆಶೀರ್ವಾದನು ದೇತೊನ್ಲೆ. ಸುಖನು ಕೋರ್ಲೆ ಬೊಕ್ಕ ಸುಖನು ಪಡೆಯಲೆ. ದುಃಖನು ಕೊರ್ರೆಲ ಬೊರ್ಚಿ ಬೊಕ್ಕ ಪಡೆ ಒರ್ಚಿ. ದುಃಖನು ಕೊರ್ತಿಜರ್ ಪಂದತ್ತು ಒಂಜಿ ವೇಳೆ ದೆತೊಂಡಲ ಸಹ ದುಃಖ ಅದು ಉಂಡತೆ. ಆಯ್ನದವರ ಆಶೀರ್ವಾದನು ಕೊರ್ಲೆ, ಸುಖ ಕೊರ್ಲೆ ಬೊಕ್ಕ ಸುಖನು ದೆತೊಂಡ್ಲೆ. ಆಶೀರ್ವಾದನು ಕೊರ್ಪುನವು ಬರ್ಪುಂಡೆ ಬರ್ಪುಂಡೆ ದೇತೊನ್ನವುಲ ಬರ್ಪುಂಡೆ. ಏರೆಗ್ ಆಶೀರ್ವಾದನು ಕೊರ್ಪುನವು ಬೊಕ್ಕ ದೇತೊನ್ನವು ಬರ್ಪುಂಡು ಅಕುಲು ಕೈದೇರ್ಪುಲೆ ಎಡ್ಡೆವು ಮಾತೆರೆಗ್ಲ ಬರ್ಪುಂಡೆ ಮಾತೆರೆಲ ಬರ್ಪುಂಡು. ಎಡ್ಡೆವು ಡಬಲ್ ವಿದೇಶಿಯರಿಗ್ಲ ಬರ್ಪುಂಡೆ ಶುಭಾಶಯಲು ಕೊರ್ಪುನ್ಲ ಬರ್ಪುಂಡು ದೇತೋನ್ಲ ಬರ್ಪುಂಡು ಪಂದಿತ್ತೆ ನಮಸ್ತೆ ಎಡ್ಡೆವು ಶುಭಾಶಯಲು ಮಾತೆರ್ಗ್ಲ ಶುಭಾಶಯಲು. ಒಂಜಿ ವೇಳೆ ದೇತೋನ್ನವಲ ಬರ್ಪುಂಡು ಬೊಕ್ಕ ಕೊರ್ಪುನವಲು ಬರ್ಪುಂಡು ಪಂದಿತ್ತಂಡ ಕೂಡ ನನ್ನ ದಾದ ಬೋಡು ಆಶೀರ್ವಾದನ ಕೊರುವಂದು ಪೋಲೆ ಬೊಕ್ಕ ದೇತೋನೊಂದು ಪೋಲೆ ಅಪಗ ಸಂಪನ್ನ ಆದ ಬಿಡ್ಪಾರು. ಏರಾಂಡಲ ಶಾಪನು ಕೊರಿಯರು ಎಂಚಿನ ಮಲ್ಪಾರು ದೇತೋನವಾರ ನಿಕ್ಲಿಗೆ ಶಾಪ ಕೊರಿಯರು ನಿಕುಲು ದಾದ ಮಲ್ಪಾರು ದೇತೋನವಾರ. ಒಂಜಿ ವೇಳೆ ತೆರಿಯೊನ್ಲೆ ಶಾಪನು ದೇತೋಂಡಾರ್ ಪಂದಿತ್ತಂಡ ನಿಕ್ಲೆಡ ಸ್ವಚ್ಛತೆ ಉಂಡೆ ಶಾಪ ಅಂತೂ ಕೆಟ್ಟ ವಸ್ತುವಾದ ಉಂಡತ್ತೆ ನಿಕುಲು ದೇತೊಂದಾರು ನಿಕ್ಲೆಡ ಐನು ಸ್ವೀಕಾರ ಮಲ್ತೊಂಡಾರಂದಿತ್ತಂಡ ನಿಕ್ಲೆಡ ಸ್ವಚ್ಛತೆ ಅಂತ ಉರಿಯುಚಿ. ಒಂಜಿ ವೇಳೆ ಒಂದಾಂಡಲ ಲೋಪ ಇತ್ತಂಡ ನಿಕುಲು ಸಂಪನ್ನ ಸಾಧ್ಯ ಇಜ್ಜಿ ಹಾಲು ಪದಾರ್ಥನು ಏರಾಂಡಲ ಕೊರಿಯರಡ ನಿಕುಲು ದೇತೊನವರು. ಏರಾಂಡಲ ಒವ್ವೆ ಮಸ್ತ್ ಪೊರ್ಲುದ ಫಲ ಉಂಡು ಆಂಡ ಅವು ಹಾಲು ಪುಣೆನ ಕೊರಿಯರಡ ಫಲ ಅಂತೂ ತುಯರೆ ಪೊರ್ಲಾದುಂಡು ಆಂಡ ದೇತೊನವರ ದೇತೊನವರು ಜರೋ ಅತ್ತು ಎಡ್ಡೆ ಭಲೆ ಎಡ್ಡೆ ಅದುಂಡು ಭಲೆ ಕೊರಡು ಪಂದು ಪನ್ಪರ. ಎಪಾಂಡಲ ಏರಾಂಡಲ ಶಾಪನು ಕೊರಿಯರಡ ನಿಕುಲು ಐನು ತಮ್ಮ ಮನಸ್ಸುಡು ಧಾರಣೆ ಮಲ್ತೊನೊಡ್ಚಿ ಇಂದು ಶಾಪ ಪಂದು ಅರ್ಥ ಆದುಪ್ಪುಂಡು ಆಂಡ ಆ ಶಾಪನು ನಿಕ್ಲೆಡ ಧಾರಣೆ ಮಲ್ತೊನೊಡ್ಚಿ ಇಜ್ಜಿ ಪಂದಿತ್ತೆಂಡ ಅವು ನಿಕ್ಲೆಡ ಲೋಪ ಅದು ಉರಿಯುಂಡು. ಆಯ್ನಿಡ್ದವರು ಈ ಪರತ್ ವರ್ಷಡು ಈ ನನ ಒಂತೆ ದಿನಕುಲೆ ಉಂಡು ಆಂಡ ತಮ್ಮ ಹೃದಯಡು ದೃಢ ಸಂಕಲ್ಪ ಮಲ್ಪುಲೆ ಇತ್ತೆಲ ಸಹ ವಾ ಶಾಪ ಆಂಡಲ ಮನಸ್ಸುಡಿತ್ತಂಡ ಐನು ದೆತ್ತು ಪಾಡ್ಲೆ ಬೊಕ್ಕ ಎಲ್ಲೆಡ್ದು ಆಶೀರ್ವಾದನ ಕೊರ್ಲೆ ಆಶೀರ್ವಾದ ದೆತ್ತೊನ್ಲೆ ಒಪ್ಪಿಗೆನೆ ಇಷ್ಟನೇ ಕೇವಲ ಇಷ್ಟನೋ ಅತ್ತು ಮಲ್ಪೊಡಾಪುಂಡು ಇಷ್ಟ ಉಂಡು ಆಂಡ ಮಲ್ಪೊಡಾಪುಂಡು ಎಂಚಿನನೆ ಆದ ಬುಡಾಡು ಆಂಡ ಮಲ್ಪೊಡೋ ಪಂದು ಏರು ತೆರಿವೆರೋ ಆಕುಲು ಕೈ ಇರ್ಪುಲೆ ಮಲ್ಪೊಡಾಪುಂಡು. ಏರು ಸ್ನೇಹಿ ಸಹಯೋಗಿಲು ಬೈದೇರು ಬೊಕ್ಕ ಆಕುಲು ಕೈದಿರ್ಪುಲೆ ಏರು ಸುರುತ ಸರಿ ಬೈದೇರು ಎಡ್ಡೆವು ಮಾತೆರ್ಲ ಒಂಜಿ ಸಾಲುಡು ಕುಲ್ದಾರು ಏರು ಸ್ನೇಹಿ ಸಹಯೋಗಿಲು ಬೈದೇರು ಆಕುಲಿಗೆ ಬಾಪ್ತಾದ ಶುಭಾಶಯನ್ ಪನ್ಪ ದೇಪಂಡ ಸಹಯೋಗಿಲು ಆದೇ ಉಲ್ಲರು ಸ್ನೇಹಿಲು ಆದ ಉಲ್ಲರ ಆಂಡ ಈ ದಿನ ಒಂಜಿ ಹೆಜ್ಜಿನ ದುಂಬು ದೀದು ಬಾಬನ ಇಲ್ಲಗ ಬೈದರು ತನ್ನ ಇಲ್ಲಗ ಬೈದರು ಆಯ್ನಡ್ದವರು ತಮ್ಮ ಇಲ್ಲಗ ಬರಪು ಶುಭಾಶಯಲು ಎಡ್ಡೆವು. ಏರು ಸ್ನೇಹಿ ಸಹಯೋಗಿ ಬೈದರು ಅಕುಲ್ಲ ಸಹ ಆಶೀರ್ವಾದವನ್ನು ಕೊರ್ಪುನವು ದೇತೊನ್ನವು ಮಲ್ಪೊಡು ಪನ್ಪುನೇನು ತೆರಿವರ ಸಾಹಸ ಮಲ್ತುದರ. ಏರು ಸ್ನೇಹಿ ಸಹಯೋಗಿ ಸಾಹಸವನ್ನು ದೀತರು ಆಕಳಿಗೆ ಸಹಾಯ ತಿಕ್ಕೊಂಡು ಉದ್ದವಾದ ಕೈದೆರ್ಪುಲೆ ಎಡ್ಡೆವು ನಿಕುಲ ಸಹ ಸಂಪನ್ನಾದ ಉಡುಪರು ಶುಭಾಶಯಲು. ಏರು ನಿಯಮಿತವಾದ ಈಶ್ವರಿಯ ವಿದ್ಯಾರ್ಥಿಯಾದುಲ್ಲರು ಭಲೆ ಬ್ರಾಹ್ಮಣಿ ಜೀವನೋಡು ಬಾಪ್ತಾದನ್ನು ಸುರುತ್ತ ಸರಿಕ್ ಮಿಲನ ಮಲ್ಪೆರ ಬೈದರು ಆಂಡ ನಿಕ್ಲೆನು ಬ್ರಾಹ್ಮಣರು ಪಂದು ತೇರಿವರ ನಿಮಿತ್ತ ವಿದ್ಯಾರ್ಥಿ ಪಂದು ತೇರಿವರ ಆಕಲು ಆಶೀರ್ವಾದನು ಕೊರ್ಪುನವು ಬೊಕ್ಕ ದೇತೊನ್ನವು ಮಲ್ಪುವ ಪನ್ಪುನಕುಲು ಕೈದೆರ್ಪುಲೆ ಮಲ್ಪರ ಟೀಚರ್ಸ್ ಕೈದೆರ್ತೋರ ಈ ಕ್ಯಾಬಿನ್ಡ್ ಉಪ್ಪುನಕುಲು ಕೈದೆರ್ತುಜೆರು ಮೊಕುಲು ಎಂಕುಲು ಕೊರೊಂದುಲ್ಲ ಪಂದು ತೇರಿದಾರ ಇತ್ತೆ ಮಲ್ಪೊಡಾಪುಂಡು ಎಂಚಿನನೆ ಆವಡು ಸಾಹಸೊಂದಿಲೆ ದೃಢ ಸಂಕಲ್ಪನದಿಲೆ ಒಂಜಿ ವೇಳೆ ಶಾಪದ ಪ್ರಭಾವ ಬೂರ್ನುಲ ಸಹ 10 ಪಟ್ಟು ಆಶೀರ್ವಾದನ ಕೊರ್ದು ಆಯ್ತ ಪ್ರಭಾವನು ಸಮಾಪ್ತಿ ಮಲ್ಪೊಡಾಪುಂಡು. ಒಂಜಿ ಶಾಪದ ಪ್ರಭಾವಗೂ 10 ಪಟ್ಟು ಆಶೀರ್ವಾದನು ಕೊರ್ಲೆ ಹಗುರ ಮಲ್ತೊನ್ನೆರ್ದವರ ಸಾಹಸ ಬತ್ತು ಬಿಡ್ಪುಂಡು. ನಿಕ್ಲೆಗ್ ನಷ್ಟ ಆಪುಂಡತ್ತೆ ಬೇತಕ್ಲು ಶಾಪನು ಕೊರ್ದು ಪಿದರ್ದು ಪೋಪೇರು ಆಂಡ ಆ ಶಾಪನು ಸಮಾವೇಶ ಮಲ್ತೊಂಡರಂದಿತ್ತಂಡ ಏರೆಗ್ ದುಃಖ ಆಪುಂಡು ಕೊರ್ಪುನಕ್ಲೆಗೋ ಅತ್ತು ದೇತೊನ್ನಕ್ಲೆಗೋ. ಕೊರ್ಪುನಕುಲು ಸಹ ಉಪ್ಪೇರು ಆಂಡ ದೇತೊನ್ನಕುಲು ಸಹ ಹೆಚ್ಚಾದ ಬಿಡ್ಪೇರು ಕೊರ್ಪುನಕುಲು ಜೋಕ್ಲಾಟಿಗೆ ಉಪ್ಪೇರು. ಇನಿ ಬಾಪ್ತಾದ ತನ್ನ ಹೃದಯಡು ವಿಶೇಷ ಆಶೆನು ಪನ್ಪತ್ತೆ ಬಾಪ್ತಾದಗ್ಲ ಸಹ ಮಾತ ಜೋಕ್ಲೆಗ್ ಒಂಜೊಂಜಿ ಬಾಲ್ಯದ ಪ್ರತಿಲ ಸಹ ಭಲೆ ದೇಶದವಡು ವಿದೇಶದವಡು ದೇಪಂಡ ಸಹಯೋಗಿಲೆಗ್ಲ ಸಹ ಪರಿಚಯ ತಿಕ್ಕದನತ್ತೆ ಪರಿಚಯ ತಿಕ್ಕದಂಡು ಐನೇದವರ ಪರಿಚಯದ ಪ್ರಾಪ್ತಿನ ಮಲ್ತೊನಡು ಪ್ರತಿಯೊಂಜಿ ಬಾಲೆ ಆಶೀರ್ವಾದನ ಕೊರಂದುಪ್ಪೊಡು ಇಂದುವೆ ಬಾಪ್ತಾದನ ಆಶಯ ಅದುಂಡು. ಆಶೀರ್ವಾದದ ಖಜಾನೆಯನ್ನು ಏತು ಬೋಡಾಂಡಲ ಜಮ ಮಲ್ತೊಂದು ಪೋಲೆ ದೇಪಂಡ ಈ ಸಮಯಡು ನಿಕುಲು ಏತು ಆಶೀರ್ವಾದನ ಜಮ ಮಲ್ತನವರೋ ಆತು ನಿಕುಲು ಪೂಜ್ಯನಗ ಆತ್ಮಗು ಕೊರ್ರೆ ಸಾಧ್ಯ ಆಪುಂಡು. ಕೇವಲ ಈತೆ ಮಾತ್ರ ಕೊರ್ಪುನತ್ತು ದ್ವಾಪರದು ಭಕ್ತರಿಗಳ ಸಹ ಆಶೀರ್ವಾದನ ಕೊರಡಾಪುಂಡು ಈತ ಆಶೀರ್ವಾದನ ಜಮ ಮಲ್ಪೊಡಾಪುಂಡು. ರಾಜ ಜೋಕ್ಲತ್ತೆ ಬಾಪ್ತಾದ ಪ್ರತಿಯೊಂಜಿ ಬಾಲಿನ ರಾಜ ಬಾಲ್ಯದ ತೂವನ ಕಡಿಮೆ ಎತ್ತು ಎಡ್ಡೆವು ಎಡ್ಡೆವು ಬಾಪ್ತಾದನ ಆಶೆನ ಅಂಡರ್ಲೈನ್ ಮಲ್ತದಾರ ಏರು ಮಲ್ತದಾರ ಕೈದೆರ್ಪುಲೆ ಮಲ್ತದಾರ ಬಾಪ್ತಾದ ಆಜಿ ತಿಂಗೊಲ್ದ ಹೋಮ್ವರ್ಕ್ ಕೊಡ್ತ ನೆನಪುಂಡೆ ಶಿಕ್ಷಕಿ ಸಹೋದರಿಯರಿಗೆ ನೆನಪುಂಡೆ ಆಂಡ ಈ ಫಲಿತಾಂಶ ಹೊಸ ವರ್ಷಡು ಬೇಗ ಶುರುವಾಯರಂಡು ಆಯ್ನೆರ್ದವರ ಒಂಜಿ ತಿಂಗೊಳ್ಡು ಈ ದೃಢ ಸಂಕಲ್ಪನು ತೂತ ಆಜಿ ತಿಂಗೊಲ್ದ ಹೋಮ್ವರ್ಕ್ ಬೇತೆ ಉಂಡು ಈ ತಿಂಗೊಲ್ದ ದೃಢ ಸಂಕಲ್ಪದ ಫಲಿತಾಂಶನು ತೂಪ ಸರಿಯತ್ತೆ ಶಿಕ್ಷಕಿ ಸಹೋದರಿಯರಿಗೂ ಒಂಜಿ ತಿಂಗಳು ಯಾವತ್ತೆ ಪಾಂಡವರು ಸರಿಯೇ ಎಡ್ಡೆವು ಏರು ಸುರುತ್ತ ಸರಿ ಮಧುಬನಟು ಮುಟುದಾರು ಮೊಕುಲು ಅಕುಲು ಕೈದೆರ್ಪುಲೆ ಮಸ್ತ್ ಎಡ್ಡೆವು ಬಾಪ್ತಾದಾಗ ಸದಾ ಪೊಸ ಜೋಕುಲ್ನ ಮಸ್ತ್ ಪ್ರಿಯಾದುಪ್ಪರು ಆಂಡ ಪೊಸ ಜೋಕುಲು ಎಂಚ ವೃಕ್ಷ ಉಪ್ಪುನತ್ತೆ ಆಯಿತು ಎಲ್ಲೆಲ್ಲಿಯ ಇರೆಕುಲು ಚಿಗುರುಂಡು ಅವು ಪಕ್ಷಿಲೆಗ್ ಮಸ್ತ್ ಪ್ರಿಯಾದುಪ್ಪುನು ಇಂಚಿನ ಪೊಸ ಪೊಸ ಜೋಕುಲು ಉಲ್ಲರ ಬಂದು ಮಾಯೆಗ್ಲ ಸಹ ಪೊಸ ಜೋಕುಲು ಪೊಸತ್ ಆದುಪ್ಪೇರು. ಆಯಿನೆಡ್ದಾವರ ಏರ್ ಮಾತ ಪೊಸಬೆರ್ ಉಲ್ಲೆರ್ ಆಕುಲು ಪ್ರತಿನಿತ್ಯ ಎನ್ನ ನವೀನತೆನ್ ಅತ್ ಪೊಸತನೊನು ಪರಿಶೀಲನೆ ಮಲ್ತೊನ್ಲೆ ಈ ದಿನ ನಿಕ್ಲೆಡ ವಾ ನವೀನತೆನ್ ಕನೈದರ್? ವಾ ವಿಶೇಷ ಗುಣ ವಾ ಶಕ್ತಿನ್ ನಿಕ್ಲೆಡ ವಿಶೇಷವಾದ್ ಧಾರಣೆ ಮಲ್ತುದರ್ ಈ ರೀತಿ ಪರಿಶೀಲನೆ ಮಲ್ತರ್ಡ ಸ್ವಯಂನ್ ಪರಿಪಕ್ವವಾದ್ ಮಲ್ತೊನುವರ್. ಅಪಗ ಸುರಕ್ಷಿತ ಆದ್ ಬುಡ್ಪರ್ ಅಮರ ಆದ್ ಬುಡ್ಪರ್ ಆಯಿನೆಡ್ದಾವರ ಅಮರ ಆಪುನವು ಅಮರ ಪದವಿನ್ ಪಡೆಯೊಡಾಪುಂಡು. ಎಡ್ಡೆವು. ನಾಲ್ ಕಡೆತ ನಿಶ್ಚಿಂತ ಚಕ್ರವರ್ತಿಲೆಗ್ ಸದಾ ಆತ್ಮೀಯ ನಶೆಟ್ ಉಪ್ಪುನಂಚಿನ ಶ್ರೇಷ್ಠ ಆತ್ಮಲೆಗ್ ಸದಾ ಪ್ರಾಪ್ತಿಯಾಯಿನ ಖಜಾನೆನ್ ಜಮಾದ ಖಾತೆಡ್ ಜಾಸ್ತಿ ಮಲ್ಪುನಂಚಿನ ತೀವ್ರ ಪುರುಷಾರ್ಥಿ ಆತ್ಮಲೆಗ್ ಸದಾ ಒಂಜೇ ಸಮಯಡ್ ಮೂಜಿ ಪ್ರಕಾರದ ಸೇವೆ ಮಲ್ಪುನಂಚಿನ ಶ್ರೇಷ್ಠ ಸೇವಾಧಾರಿಯ ಜೋಕುಲೆಗ್ ಬಾಪ್ದಾದನ ನೆನಪು ಪ್ರೀತಿ ಪರಮ ಪದಮ ಪದಮ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ವರದಾನ: ಸರ್ವಶಕ್ತಿನ ಅಂಡರ್ಲೈನ್ ಅಂಡರ್ ಸಾರಿ ಸರ್ವಶಕ್ತಿಲೆನ್ ಆರ್ಡರ್ ಪ್ರಮಾಣ ತಮ್ಮ ಸಹಯೋಗಿಯಾದ್ ಮಲ್ತೊನ್ನಂಚಿನ ಪ್ರಕೃತಿ ಜಿತಿ ಭವ. ಮಾತೆರ್ದಲ ಮಲ್ಲೆಟ್ ಮಲ್ಲ ದಾಸಿ ಪ್ರಕೃತಿಯಾದುಂಡು. ವಾ ಜೋಕುಲು ಪ್ರಕೃತಿ ಜೀತ ಆಪುನ ವರದಾನ ಪ್ರಾಪ್ತಿ ಮಲ್ತೊಂದುಪ್ಪುವೆರ್ ಆಕಲ್ನ ಆರ್ಡರ್ ಪ್ರಮಾಣ ಸರ್ವಶಕ್ತಿಲು ಬೊಕ್ಕ ಪ್ರಕೃತಿ ರೂಪಿ ದಾಸಿ ಕಾರ್ಯ ಮಲ್ಪುಂಡು. ಪಂಡ ಸಮಯಡ್ ಸಹಯೋಗಿ ಕೊರ್ಪುಂಡು. ಐತ ಒಂಜಿ ವೇಳೆ ಪ್ರಕೃತಿ ಜಿತ ಆಪುನ ಬದಲು ಜೋಕ್ಲಟಿಕೆದ ನಿದ್ರೆಡ್ ಅತ್ತಂಡ ಅಲ್ಪ ಕಾಲದ ಪ್ರಾಪ್ತಿದ ನಶೆಟ್ ವ್ಯರ್ಥ ಸಂಕಲ್ಪದ ಗೊಬ್ಬುಡು ಮಸ್ತಾದ್ ತಮ್ಮ ಸಮಯಡ್ ಕಲೆಯಿನೇ ಆಂಡ ಶಕ್ತಿಲು ಆರ್ಡರ್ ಪ್ರಮಾಣ ಕಾರ್ಯ ಮಲ್ಪುಜಿ. ಆಯಿನೆಡ್ದಾವರ ಚೆಕ್ ಮಲ್ತೊನ್ಲೆ ಸುರುತ ಮುಖ್ಯ ಸಂಕಲ್ಪ ಶಕ್ತಿ, ನಿರ್ಣಯ ಶಕ್ತಿ ಬೊಕ್ಕ ಸಂಸ್ಕಾರದ ಶಕ್ತಿ ಈ ಮೂಜಿ ಶಕ್ತಿಲು ಆರ್ಡರ್ ಡುಂಡೆ ಪಂದ್. ಸ್ಲೋಗನ್: ಬಾಪ್ದಾದನ ಗುಣಗಾನ ಮಲ್ಪುನಗ ಸ್ವಯಂ ಕೂಡ ಗುಣಮೂರ್ತ ಆದ್ ಬುಡ್ಪರ್. ಅವ್ಯಕ್ತ ಸೂಚನೆ: ಕಂಬೈನ್ ರೂಪದ ಸ್ಮೃತಿರ್ದ್ ಸದಾ ವಿಜಯಾಲೆ. ಕಂಬೈನ್ಡ್ ಸೇವೆ ಇಜ್ಜಂದೆ ಸಫಲತೆ ಅಸಂಭವವಾದುಂಡು. ಈ ರೀತಿಯತ್ ಸೇವೆ ಮಲ್ಪೆರೆಗ್ ಪೋಪುನವು ಬೊಕ್ಕ ವಾಪಸ್ ಬನ್ನಗ ಮಾಯೆ ಬತ್ತ್ಂಡ್, ಮೂಡಾಪ್ ಆಂಡ್, ಡಿಸ್ಟರ್ಬ್ ಆಂಡ್ ಪಂದ್ ಪನ್ಪುನವು ಐಕ್ ಅಂಡರ್ಲೈನ್ ಮಲ್ಪುಲೆ. ಸೇವೆಡ್ ಸಫಲತೆ ಅತ್ತ್ಂಡ ಸೇವೆಡ್ ವೃದ್ಧಿದ ಸಾಧನವಾದುಂಡು ಸ್ವಯಂನ ಸೇವೆ ಬೊಕ್ಕ ಸರ್ವೆರ್ನ ಕಂಬೈನ್ಡ್ ಸೇವೆ. ಅಚ್ಚ. ಓಂ ಶಾಂತಿ.